Friends, welcome back to my YouTube channel. ಎಂಚೊಲ್ಲಾರ್ ಮಾತೆರ್ಲ ಸೌಕ್ಯಲಾರ್ ಪಂದನೆ ಇನ್ನು ಏಪುರೇನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನಂದು ವೀಡಿಯೋನ ಶುರು ಮಾಡ್ತಂದಿಲ್ಲ. ಜಿಯಾನ ಕೈದೆ ಕರ ಬರ ಜಿಯಾನ ವನಸ ಅಂಡು ಟೊಮೆಟೊ ಸಾರ್ಲ ಬೊಕ್ಕ ತೆತ್ತಿಲೆತ್ತೇನೆ ಅಂಚಾದ್ ಆ ವನಸ್ ಮಲ್ತೆ. ಇಂಕು ಇತ್ತ ಪಿದಾಡ್ದು ದೂರ ಪಂಡಿನಿ ಜಿಯನ್ನ ಪೊಪ್ಪಾಗ್ಲ ರಜೆ ಉಂಡು. ಅಂಚ ಅದೇ ಇಂಕುಲು ಮಾರ್ಕೆಟ್ ಪಿದಾಡ್ನಿ ಪಂಡ ಗುರುವಾರ ಮಾರ್ಕೆಟ್ ಉಂಡತೆ ಅಡೆ ಪಿದಾಡ್ದೆನ ಐಟ್ ಪಂಡ ಬೇತೆ ಒಲ್ಲ ಪೋಂದುಲ್ಲಾರ ಕೇಂಡ ಬೇತೆ ಒಲ್ಲತ್ತು ಇಂಕುಲು ಏಪಲ ಪೋಪತೆ ಅವೇ ಮಾರ್ಕೆಟ್ಗೆ. ಪಂಡ ಇನಿ ಅವಳು ಗುರುವಾರ ಮಾರ್ಕೆಟ್ ತಾಗುಂಡು ಪಂಡ ಒಂತೆ ಕಮ್ಮಿ ಪೂರ ತಿಕ್ಕುಂಡು. ಅಂಚ ಪೂರ ನಮ್ಮನ ಊರುಡು ಪೂರ ತುಲೆ ಬೆದ್ರಾಡ್ ಪೂರ ಅಣ್ಣ. ಜಿಯಾನ್ ಸೌಂಡ್ ಮೆಲ್ಲದಿಲ್ಲ ಪಿದೆ ಪೋಯಿ ಪಕ್ಕ ಆಯನ ಮೊಬೈಲ್ದ ಸೌಂಡ್ ಉಂಡತೆ ಮಸ್ತ್ ಕೇನೊಂದಿಪ್ಪು ನಿನ್ನ ವ್ಲಾಗ್ ಪೂರ. ಪಂಡ ನಮ್ಮನ ಊರುಡು ಪೂರ ಎಂಚ ಗೊತ್ತುಂಡೆ ಸೋಮವಾರ ಮಾರ್ಕೆಟ್ ಇತ್ತೆ ಬೆದ್ರಾದ ಪೂರ ತುಲೆ ಅವು ಶುಕ್ರವಾರ ಮಾರ್ಕೆಟ್ ಬೆದ್ರಾಡ್ ಪೂರ ತಾಗುನು. ಬೊಕ್ಕ ಕೆಲವು ಕಡೆ ಮಂಗಳವಾರ ತಾಗುನು. ಅಂಚ ಪೂರ ಇಪ್ಪುನತೆ ಮಾರ್ಕೆಟ್. ಅಂಚ ಅಂಚ ಎಂಕುಲು ಇನಿ ಪೋಪುನು. ಏತ್ ಇಡೆ ಪೋರ್ಲ ಮಸ್ತ್ ದಿನ ಕರಂದೊಂದುಲ್ಲ ದಾದ ಪಂಡ ಜಿಯಾನಿಗೆ ಇತ್ತೆ ಕ್ರಿಸ್ಮಸ್ ದ ರಜೆ ಅತೆ ಎಂಕ್ಲೆಗಂತೂ ಊರು ಪೋರದಲ ಒಂದಿಜ್ಜಿ. ಬೊಕ್ಕ ಏನ ಪಂಡ ಜಿಯಾನ್ ಸೌಂಡ್ ಬರ್ಪುಂಡು. ಬೊಕ್ಕ ಏನ ಪಂಡ ನೀಟೇನ ಅಲ್ಪಲ ತಿರ್ಗರ ಪೋಯಿ ಇಂದೆ ದಾದ ಪಂಡ ಜಿಯಾನಿಗೆ ತಿಕ್ಕುನಿ ಒಂಜಿ ಪರ್ಬೊ ರಜೆ ಒಂಜಿ ಕ್ರಿಸ್ಮಸ್ ದ ರಜೆ ಇನ್ನು ವೇಸ್ಟ್ ಟೈಮ್ ಮಲ್ಪುನತೆ ಓಲಂಡಲ್ ತಿರ್ಗದ ಬರ್ಕಂದು ಜಿಯನ್ನ ಪೊಪ್ಪಡ ಮಸ್ತ್ ದಿನ ನೋಡ್ದೊಕ್ಕ ಪನೊಂದಿತ್ತ. ಆಂಡ ಅರೆಗ್ ಪೋಯಿ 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 ಪನ್ಪೇರು ಆಂಡ ಉದಾಸೀನ ಆಪುನರೆ ದೂರ ಕರ ಪೋದು ಬರೋಡು ಬಯ್ಯನ ನೀರು ಇಪ್ಪುನತೆ ಎಂಕ್ಲೆಗ್ ಜಿಂಜಾವನ ಒಂಜಿ ದಿನ ನೀರು ಜಿಂಜಾರ ತಿಕ್ಕಿ ಜಿನ್ನಲ ಬಂಗ ಆಪುಂಡು. ಅಂಚ ಅಂಚ ಅದು ಪಿದೆ ದೂರ ಕರ ಪೋಪುನ ಪೂರ ಕ್ಯಾನ್ಸಲ್ ಆಂಡ್. ಅಂಚ ಐತೆ ಮಾರ್ಕೆಟ್ ಅಂಡಲ್ ತಿರ್ಗದ ಬರ್ಕ ಅಂದೆ. ಬೊಕ್ಕ ಜಿಯನ್ನ ಪೊಪ್ಪ ಹೊರ ಕೆಲಸ ಶುರು ಆಂಡ ಬೊಕ್ಕ ಒಲ್ಪಲ ಪೋರ ಆಪುಜಿ. ಅಂಚ ರಜೆ ಇಪ್ಪುನಗ ನರ ಪೋದು ಬರ್ಕ ಅಂದೆ. ಬೊಕ್ಕ ಜಿಯಾನಿಗ್ ಸಾಕ್ಸ್ ತೇತೊಂಡ್ರಲ್ಲ ಉಂಡು ದಾದ ಪಂಡ ಸ್ಕೂಲ್ ಮೆಸೇಜ್ ಬೈದುಂಡು ವೈಟ್ ಸಾಕ್ಸ್ ಪೂರ ಆವೊಡು ಉಂದು. ಬೊಕ್ಕ ಯಾನ್ ಕನತ್ತನ ಆಯನ ಪೊಪ್ಪ ಸರಿ ಆಪುಜಿ. ಅಂಚ ಆರ್ಲ ಯಾನ್ ಒಟ್ಟಿಗೆ ಪೋಯಂಡನೆ ರಗಾಲೆ ಇಪ್ಪುಜತೆ. ಅಂಚ ಪಿದಾಡ್ದೆನು ಪೋದು ಬರ್ಕ ಅಂದೆ ಎಟ್ಲೀಸ್ಟ್ ತಿರ್ಗದಂಡಲ ಬರ್ಕ ಅಂದೆ. ಪಿದಾಡ್ರ ಒಂಜಿ ಕಾಂಡ ಪಿದಾಡ್ದ ಗಂಟೆ ಆಂಡ್ ಮೂಜಿ. ಎಂಕುಲು ಮುಲ್ತುರ್ದು ಪೋನಾಗ 4 ಗಂಟೆ ಆವು ಪಂಡ ಎಂಕುಲು ಒಲ್ಪಲ ಪಿದಾಡ್ನಾಗ ಅಂಚೆನು ಕಾಂಡೆ ಪಿದಾಡ್ ರೆಡಿ ಆಂಡ ಮಧ್ಯಾಹ್ನ ನಾ ಪೋಪುನು ಮಧ್ಯಾಹ್ನ ರೆಡಿ ಆಂಡ ಬಯ್ಯಾನ ಪೋಪುನು. ಅಂಚ ತೂಕ ಅಲ್ಪ ವೀಡಿಯೋ ಮಲ್ಪರ ಅಂಡ ಮಲ್ಪೆ ವೀಡಿಯೋ ಮಾರ್ಕೆಟ್ ಬಕ್ಕ ಜಿಯನ್ನ ಪೊಪ್ಪಾರೆಗ್ ಒಂಚೂರು ಕೆಲಸ ಉಂಡು ಪೋಯೆರ್ ನಮ್ಮ ಫ್ರೆಂಡ್ ತಿಕ್ಕಾರ ಜಿ ಅಂತಾರೆ ಎಲ್ಲ ದಾದ ಪಂಡ ಯಾನ್ ಮಾರ್ಕೆಟ್ ಬೊಕ್ಕ ಜಿಯನ್ನ ಪೊಪ್ಪ ದಪಗ ಪಂಡ ಇತ್ತ ನಡ ತೊಂಕೊಂಡಿಲ್ಲ ಈ ಜನ ಉಲ್ಲೆ ಕೈತ ಪಾಪ ಬರ್ತೇರಿತ್ತೆ ಈ ಥರ ಡೇ ಜನ ನಡ ತೊಗೊಂಡು. ಜಿಯನ್ನ ಪೊಪ್ಪಲ ತಿಕ್ಕೇರು ಇತ್ತೆಂಕುಲು ಒಟ್ಟಿಗೆ ಪೋಂದುಲ್ಲ ಮಾರ್ಕೆಟ್ ತಿಕ್ಕಾರ. ಈ ಜೋಕುಲು ಪೂರ ಉನ್ನಗ ನಡೂಟ ರಸ್ತೆ ಪೋಂದಿಪ್ಪ. ಉಂದುವೆ ಅವು ಮಾರ್ಕೆಟ್ ದಾದ ಪಂಡ ಜಿಯನ್ನ ಪೊಪ್ಪ ಎಂಕ್ಲೆ ದುಂಬು ಪೋದಿತ್ತೇರು ಪಂಡ ರಿಕ್ಷಾಡ್ ಒಟ್ಟಿಗೆ ಪೋಯಿನಿ. ಬೊಕ್ಕ ಆರಾರ್ನ ಫ್ರೆಂಡ್ ತಿಕ್ಕರ ಪೋಯೆರ್ ಎಂಕುಲು. ಬೊಕ್ಕ ಮಾರ್ಕೆಟ್ ಉದ್ದೋ ಪೋದು ಕುಡ ಪಿರ ಬರೊಂದುಲ್ಲ ಇತ್ತೆ ಎಂಕುಲು. ಉಂದುವೆ ಅವು ಮಾರ್ಕೆಟ್ ಉಂದು ಮಾರ್ಕೆಟ್ ಬತ್ತುಂಡುಂಡತಿ ಎಂಕಂತ ಪಿರ ಪೋರ ಮನಸ್ಸೇ ಆಪುನ ಇಜ್ಜಿ. ಆತ್ ತಿರ್ಗಿನಾತ್ ತಿರ್ಗಿನಾತ್ ಖುಷಿ ಆಪುಂಡು ಮಾತ್ರ ಕೈಟ್ ಕಾಸು ಮಾತ್ರ ಎಡ್ಡೆ ಇಡ್ಬೋಡು. ಅಂಚ ಇತ್ತಂಡ ಖುಷಿ ಆಪುಂಡು. ಬೊಕ್ಕ ಎಂಕ್ಲೆ ದಾಲ ಹೆಚ್ಚ ದಾಲ ದೆತ್ತೊಂಡ್ರೆ ಪೂರ ದಾಲ ಇತ್ತಿಜತೆ ಏಪಲ ಈ ಮಾರ್ಕೆಟ್ ಬರ್ಪ. ಬೊಕ್ಕ ಏನ ಪಂಡ ಈ ಮಾರ್ಕೆಟ್ ಉಂಡತೆ ಇಂಚ ಬೇತ ಕಡೆರ್ದ್ ತೂವರ ಪೋಂಡ ಬೇತೆ ಮಾರ್ಕೆಟ್ ಇರ್ದ್ ಈ ಮಾರ್ಕೆಟ್ ಒಂತೆ ಕಡಿಮೆ ರೇಟ್ ಪೂರ ನಮಕ್ 100 ರೂಪಾಯಿದ ವಸ್ತುಲ ಪೂರ ದೆತೊಂಡ್ರೆ ಆಪುಂಡು. ಮೇಕಪ್ ದ ಪೂರ ಇಪ್ಪುಂಡತ 100 ರೂಪಾಯಿದ ಪೂರ ದೆತೊಂಡ್ರಲ ಆಪುಂಡು. ಬೊಕ್ಕ ಪ್ರತಿ ಒಂಜಿ ವಸ್ತುಲ ಒಂತೆ ಕಮ್ಮಿ ತಿಕ್ಕುಂಡು. ಬೊಕ್ಕ ಏನ ಪಂಡ ಬೊಂಬೈ ನಿಕ್ಲೆ ಮಾತೆರೆಗ್ಲ ಗೊತ್ತಿಪ್ಪು ಬೊಂಬೈ ಮಾತ ವಸ್ತುಲೆಗ್ಲ ಕಮ್ಮಿಂದ ಪನೊಲಿ ಪಂಡ ಡ್ರೆಸ್ ಆವಡ್ ಮೇಕಪ್ ಆವಡ್ ಜ್ಯುವೆಲ್ರಿ ಆವಡ್ ಅಂಚ ಮೂಲ ಈ ಮಾರ್ಕೆಟ್ ಅಂಚೆನೆ. ಬೊಕ್ಕ ಏನ ಪಂಡ ಎಂಕುಲು ಈ ಮಾರ್ಕೆಟ್ ಬರೋಂದೇಪ್ಪ ಇನಿ ಎಂಕುಲು ನಾಡಂಪೊಂದುಲ್ಲ ದಾದ ಪಂಡ ಗುರುವಾರ ಮಾರ್ಕೆಟ್ ಉಂದು ನಾರ್ಮಲ್ ಏಪಲ್ ಇಪ್ಪುನತೆ ಮಾರ್ಕೆಟ್ ಅವು ಗುರುವಾರ ಮಾರ್ಕೆಟ್ ಬೇತೆ ಕಡೆಟ್ ತಾಗುನು ನಿಕ್ಲೆಗ್ ಅವು ಲಾಸ್ಟ್ಗೆ ಅಲ್ಲ ತೊಂಪೋಪೆ ದಾದ ಪಂಡ ಜಿಯನ್ನ ಪೊಪ್ಪಗಲ ಕನ್ಫ್ಯೂಷನ್ ಆವೊಂದು ಇತ್ತುಂಡು ಓಲು ಮಾರ್ಕೆಟ್ ಅಂದ್ ದಾದ ಪಂಡ ಎಂಕುಲು ಚಾ ಮಾರ್ಕೆಟ್ ಪೋಂದಿಪ್ಪುಜ ಈ ಮಾರ್ಕೆಟ್ ಗಂಡ ಬರೋಂದಿಪ್ಪದೆ ಅಂಚ ತೂವೊಲಿ ನಿಕ್ಲು ಎಂಕ್ ಒಂಜಿ ಕಡೆಟ್ ಉಂತೊಂದು ವೀಡಿಯೋ ಮಲ್ಪರ್ಲೆ ಎಡ್ಡೆ ಆವೊಂದಿತ್ತಿಜಿ. ವಾಸನೆ. ಮೊದಲ ನೀರ್ದ ಬಾಟಲ್ ಪೂರ. ಉಂದು ಗುರುವಾರ ಮಾರ್ಕೆಟ್ ಆಗುಂಡು ದಾದ ನೆಟ ಪೂರ ನಮ್ಮ ರಸ್ತೆಡ್ ಪೂರ ದೀಪೆರ್ ನೆಟ ಅಂಚ ಪಾರ ಜಾಗ ಇಪ್ಪುಜಿ. ಅಂಚೆಡ್ ಇಂಚೆಡ್ ಇಂಚೆಡ್ ಅಂಚೆಡ್ ಪೂರ ದೀಪೆರತೆ. ಅಂಚಾದ್ ರಶ್ ಇಪ್ಪುಂಡು, ಮಸ್ತ್ ಜಾಗ್ರತೆ ಇಪ್ಪೊಡು ಆಪುಂಡು. ಐಕ್ ಇಂಚ ಮೊಬೈಲ್ ಇಂಚ ರಶ್ ಇತ್ತ್ಂಡ ಅಲ್ಪ ಯೂಸ್ ಮನ್ಪುಜಿ. क्या लेने आई थी? ಒಂದು ಪೂರ ಗುರುವಾರ ಮಾರ್ಕೆಟ್. पागल उसको ये सब के बारे में पता नहीं। ಮುಖ ಉಂಡೈತೆ ಒಂದು 50 100 ರೂಪಾಯಿ ಕಮ್ಮಿ ಇಪ್ಪುಡು ಈ ಮಾರ್ಕೆಟ್ಗೆ. ಎಕ್ಕಡೆ ಪೋಯತೆ ಇಪ್ಪುಲ ಅದೇ ಅಲ್ಪಲ ಕಮ್ಮಿ ಇಪ್ಪುಡು, ಅಲ್ಪಲ ಫ್ರೆಶ್ ಇಪ್ಪುಡು. ನಮ್ಮ ಪೋಡು ಒಂದಿಜ್ಜಿ, ನಮ್ಮನ್ನು ಮಾತೆಲ್ಲ ಮಿಕ್ಕೊಂಪು ಉಂಡುಲ್ಲೇರ್. ಅಂಚ ಎಂಕ್ ವೀಡಿಯೋ ಅಲ್ಪ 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 ಕಟ್ ಮಲ್ಪೊಡು ಆಪುಂಡು. ದಾದ ಪಂಡ ಬೊಕ ನೆಟ್ಪೆರೆ ಬೊಕ ಬರ್ಪೆರೆ ರಸ್ತೆ, ಅದಕ್ಕೋಸ್ಕರ ಕಟ್ ಮಲ್ಪರೆ. ಆ ಮಾರ್ಕೆಟ್ ಇಡ್ದೆ ಇಂಚ ಈ ಮಾರ್ಕೆಟ್ ನೋಡ್ಯ ಮೊಕಲೊಲ್ಲೆ. ದಾದ ಪಂಡ ಅವ್ಲು ನತೆ ವೀಡಿಯೋ ಮಲ್ಪುಲೆಕ ನಿಂತಿದ್ದ, ಆತ್ ರಶ್ ಇತ್ತುಂಡು. ಜೋಕುಲ್ನ ಪೂರ ಡ್ರೆಸ್, ಬ್ಯಾಗ್, ಶೂ, ಸೀರೆ ಪೂರದೆಲ್ಲ. ಹೆಚ್ಚಾದ ನಟ ನೈಲಾನ್ ಸೀರೆಲು ಇಪ್ಪುನ ಅಂಚ. ಇನ್ನು ಕ್ರಿಸ್ಮಸ್ ಅತೆ, ರಜೆಲತೆ, ಅಂಚಾದ್ ಈ ರಶ್. ಯಾನ್ ಕ್ಯಾರೆಟ್ ಪೂರ ದೆತ್ತೊಂಡೆ ಜಿಯಾನ್ ಬೋಡಾಪುನಗ ಅದಕ್ಕೋಸ್ಕರ. ಜೋಕುಲ್ನ ಡ್ರೆಸ್ ತೂಲೆ ಮೂಲು. आप इस सेवा और एक मदद करें, आप इसकी ಕಮ್ಮಿ ಟಾಪ್. ಇಂಕ್ ಒಂಜಿ ಕಡೆ ವೀಡಿಯೋ ಮಲ್ಪೊಡು, ಒಂಜಿ ಕಡೆ ತೂವೊಂದು ಪೋಡು, ಒಂಜಿ ಕಡೆ ಒಂಜಿ ಕಡೆ ಮಕ್ಕಳು ಒಡೆ ಪೋಯೆರ್ ತೂವೊಡ. ಜೋಕುಲ್ನ ಶೋಕ್ ಶೋಕ್ ಜೋಕುಲ್ನ ಡ್ರೆಸ್ ಪೂರ ಮಸ್ತ್ ಲಾಯ್ಕ್ ಲಾಯ್ಕ್ ಮಲ್ಲ ಚಪ್ಪಲ್. ತಲೆ ಡ್ರೆಸ್ ಎಂಚಲ ಮಾರ್ಕೆಟ್ ಹಿಡ್ದು ಪಿದೆ ಬತ್ತೆ. ಉಂದೆಕ್ ಪೂರ ಉಂಡತೆ 300 ರೂಪಾಯಿಗೆ ಒಂದೊಂದಿತ್ತೆ ಸ್ಟೈಲ್ ಅತೆ. ಐಕೋಸ್ಕರ ಎಂಕುಲು ಮಾರ್ಕೆಟ್ ಹಿಡ್ದು ಬೀಚಿಗೆ ಪೋಂದುಲ್ಲ. ಅವ್ಲು ಏನ ಪಂಡ ಎಂಕ್ಲು ಇಲ್ಲ ಪೋಪುನ ಇತ್ತ ನೇನ ಕೂಜಲ್ ಅಂಚುರು ಮಲ್ಪಲೆ ಈ ಸೈಡ್. ದಾದ ಪಂಡ ನಮ್ಮ ಮಗಕ್ ಗೋವಾ ಪೋಡಿಗೆ. ಅವ್ಲು ಮಾರ್ಕೆಟ್ ದಾಲ ಏನೇ ದೆತ್ತೊಂದಿತ್ತೆ ಪಾಪ. ಖಾಲಿ ಸಾಕ್ಸ್ ಪೂರ ದೆತ್ತೊಂಡ್ರೆ ಇತ್ತಿನ ಬ್ಯಾಗ್ ಅವನ್ ಮಾತ್ರ ದೆತ್ತೊನ್ನಿ. ಗೋವಾ ಪೋಯಿ, ಗೋವಾ ಪೋಯಿ, ಐಕೋಸ್ಕರ ಪ್ಲಾನ್ ಮಾಡಿ ಅಪ್ಪುಲ ಬೀಚ್ ಉಂಟತೆ ಮುರಾನಿಯವರಿಗೆ ಬತ್ತಿತ್ತಂತೆ. ಅಂಚೆ ಅಡೆಲೆ ತೊಪ್ಪೋಯಿ ಅವಲ ಗೋವಾ ಬೀಚ್ ಇಪ್ಪುನು ಬೀಚ್ ಅಂತ ಪಂದ್. ಅಂಚ ಪೋಂದುಲ್ಲ. ಜಿಯಾನಗಂತ ಬಾರಿ ಖುಷಿ ಚೊಪ್ಪರೆ ಮೂಲ್ತುಲೆಪ್ಪ ದೂರ ಪೋಂದುಲ್ಲ. इधर आज बहुत है बंदोबस्त पुलिस वाले का, आरटीओ का. ಗೋವಾಗ ದಾಯಗ್ ಇನಿ ಉಂಡದು ಇಲ್ಲಡ ಪೋತ್ಲ ಕೇನುಜಿ ಐಕೋಸ್ಕರ ಅಟ್ಲೀಸ್ಟ್ 10 ನಿಮಿಷದ ರಸ್ತೆ ಇಲ್ಲ ಅಂತ ಬರ್ತನಾಕಿಲ್ಲ ಅಂತ ಪೋದೆ ಬರ್ಕ ಅಂದು ನೀಸಿನ ಜಾರ ಉಂಡು ಫೋನ್ ಮಲ್ತ್ ಪಂಡೆ ನಾನು ಬೊಕ್ಕಲಿ ಲಾಸ್ಟ್ ಇನಿ ಬೊಕ್ಕ ಏನು ಪಂಡ ಇದು ಇನಿ ಬತ್ತಣ್ಣ ಅಂಡ್ ಬೊಕ್ಕ ನಾನು ಸೊ ಹೊರ ಶುರು ನಮ್ಗೆ ಓಡೆ ಕಾಲ ನಮ್ಮ ಬೊಕ್ಕ ಬರ್ಪುನೆ ರಾತ್ರಿ 12 1 ಗಂಟೆ ಹಾಕೊಂಡು 10 ಗಂಟೆಗೆಲ್ಲ ಬರ್ತೀವಿ ಅಂಚ ಪಂಡ್ರ ಬುಜಿ ತಿಕ್ಕಿನ ಟೈಮ್ ಇಂಚ ತಿರ್ಗೋನು ಬಾಲಿ ಆಯ್ ಕೊಂಚ ಆಸೆ ಆಗ್ತದೆ ಇಲ್ಲ ಕುಲ್ಲು ಕುಲ್ಲು ಬರ್ತಾ ಗೋವಾ ಜಿಯಾನ ಅದು ಜಿಯಾನ ನಮ್ಮ ಗೋವಾ ಮತ್ತೆ ನೆಕ್ಸ್ಟ್ ಕುಂತ ಅದ ಗೋವಾ ಕೈತಲ್ಲ ಐತೆ ಜಿಯಾನ ಸೈಡ್ ತುಳುಕ ನಾಲಿ ಮುಂದೆ ಐತ ನಾಲಿನ ಗೋವಾದೊಂದು ದಾದ ಒಂದು ಚೆಕ್ಕೀತ್ ಎಟ್ಟುಂಡೆ ಊರ್ದಲ್ಲಿಕ ಇಡೇ ಮೂಜಿ ಸರ್ತಿ ಆಪುಂಡು ಇಂಚ ಬರ್ತದೆ ತುಲೆ ಈ ಜನಕ್ಕೂ ಖುಷಿ ಕಿವಿಗೆ ಇನ್ನು ತುಲೆ ಏತೆ ಜನ ಅಲ್ಲಿ ಮುರಾಣಿ ಬಣ್ಣಗೆ ಏರ್ಲೆ ತಿಜರತೆ ಇನ್ನು ಮಸ್ತ್ ಉಂಡಿಯೋ ಬೋಟ್ ಮಾತ ಅದೇ ಮೀನು ಮೀನೆ ವಾಸನೆ ಅಲ್ಲ ನುಂಡು ಅಲ್ಲ ಶುರು ಮಲ್ತೆ ಮಣ್ಣಡು ಗೊಬ್ಬರ ತುಲೆ ಗೊಬ್ಬುನಲ್ಲ ಅಲ್ಲ ಎಂದೆಲ್ಲ ಉಂಟು ಒಂದೇ ಅಲ್ಲೇ ಮುಲ್ ತಿರ್ಗುನ ಗೋವಾದ ಸಾಮಾನು ತಿಕ್ಕಿನತ್ತ ಏನು ಗೋವಾ ಪೋಪುಂಡ ಗೋವಾದ ಸಾಮಾನು ಪೂರ ಬೋಡಿಸ್ತೀನಿ ಮಣ್ಣು ಪೂರ ಸ್ವಲ್ಪ ಅವು ಇತ್ತು ತಿಕ್ಕಿನ ನನಗೊಬ್ಬ ಎತ್ಲ ಇಂಕುಲ್ ಎರಡು ಜನ ಓಲಂಡಲ್ಲ ಕುಲ್ಲು ನೋಡಾತಿ ಹಾತೇರಲ್ಲ ತಿಂದ್ರ ಬುರ್ಚಿಗೆ ಇಂಕೊಂದು ಬಡ ಒಂದು ನೆನ್ಪುರ ಕೂದ ಈ ಜನ ಜನಗಳು ಬರ್ತಾರೆ ಹೋಗ್ಬೇಕು ಅವ್ರು ಇಂಚ ಸರಿ ಕಟ್ಟದ ಮಣ್ಣು ತಿಕ್ಕು ಒಂದು ಇಜ್ಜಿಗೆ ಉಂಟುಲೆ ಆನಿ ಬನ್ನಾಗ ಆತು ಬೋಟ್ ಪೂರ ಇತ್ತೀಚೆ ಜನ ಅಲ್ಲ ಆತಿ ಇತ್ತೀಚೆ ಇರತ್ತೆ ಇನ್ನಿಕೊಂದು ಮಸ್ತ್ ಜನ ಅಲ್ಲೇ ಒಟ್ಟು ಕಬ್ಬುಲ ಎಲ್ಲ ಆಯ್ಲಲ್ಲಿ ತುಲೆ ಅವ್ಲು ಪೂರ ಮಣ್ಣು ಕೊನೋದು ಈನಿ ಇತ್ತೆ ಮುರಾಣಿ ಇರ್ತೆ ಈನಿ ಮಸ್ತ್ ಅಂಗಡಿ ಪೂರ ಓಪನ್ ಚಲೋ ಅನಂಚ್ ಪೋದು ದೈ ಪೂರಿ ತಿಂದು ಬತ್ತೆ ಪಾದ ಒಂದು ಇತ್ತಂಡ ಬೊಕ ಏನ ಅಲ್ಪ ಮೂರು ಜೋಕುಲೆ ಗಂಡ ಪೂರ ಗೊಬ್ಬು ನಡಲು ಉಂಡು ನಮ್ಮ ಪೂರ ಏನ ಅಲ್ಪ ಇಂಚ ಪತ್ತೊಂದು ತಿರ್ಗೋಡು ಜಿಯನ್ನ ಪೊಪ್ಪ ಆರ್ನ ಆತೆಗೆ ಅರ್ಪೊಂದು ಇಪ್ಪೇರು ಕೆಲಸದ ಅರ್ನ ಫ್ರೆಂಡ್ ಡೈರೆಕ್ಟ್ ಹತ್ರ ಪಾತೆರೊಂದು ಬಿಸಿ ಇಪ್ಪೇರತ್ತೆ ಅಂಚ ನೇನ ಫೋಟೋ ದೆಪ್ಪೋರ ಅಲ್ಪ ಬಂತು ಫೋಟೋ ಬೊಕ ದೆಪ್ಪೋರ ಬುರಾ ಬಿಡ್ಚಿ ಉಪ್ಪಡು ಬೋಡಾ ಪುಣ್ಯಕ್ಕೆ ఒక ಕೂಡ ನೀರು ಕಂಡ್ರೆ ಅಂತ ಓ ಹಾಲತ್ತಾಯಿ ನಾವು ಮಣ್ಣು ಐಟ್ ಮೂಲು ಜಿಯಾನ್ ಅಂತೂ ಅಲ್ಲಿ ಜಿಯಾನ್ ಗೊಬ್ಬೊಂದು ಕುಲ್ದೆ ಯಾನ್ ಮೂಲು ಕುಲೊಂದೆ ದಾದ ಪಂಡ ಟಿಶ್ಯೂ ತಮಿತ್ತ ಕುಲ್ದನು ಜಿಯಾನ್ನ ಪೊಪ್ಪ ಒಂಜಿ ವರ್ಷಗ್ ಆಪುನಾತ ಟಿಶ್ಯೂ ಕನದೇರು ದಾದ ಪಂಡ ಆರ್ನ ಫ್ರೆಂಡ್ಗೆ ಕಡೆ ತಿಕ್ಕರ ಪೋಯಿರತೆ ಆರ್ನ ಅಂಗಡಿ ಪತ ಇದಕ್ಕೆ ಪಂಡ ಒಂತ ಕಮ್ಮಿ ತಿಕ್ಕಂಡು ಆ ಫ್ರೆಂಡ್ ಆತೆ ಅಂಚಾದ್ ನಾನು ಒಂಜಿ ವರ್ಷ ಇಂಚ ಟಿಶ್ಯೂ ಪೂರ ದೆತೊ ನೋಡೊಂದು ಇಜ್ಜಿ ಐನೇ ಏಕಂತ ఒక ಪತ್ತೊಂದು ತಿರ್ಗೊಂದು ಇತ್ತೇರು ಐನೇ ಪಂಡ ಇರ್ದಿ ಯಾನ್ ಕುಲ್ವೆ ಐತ ಮಿತ್ತಂದು ಬೊಕ್ಕ ಏನ ಪಂಡ ಜೋಕುಲೆಗ್ ಬೀಚಿ ಪೂರ ಬತ್ತನ ಖುಷಿ ಆಪುಂಡು ಬೊಕ್ಕ ಒಂತೆ ನೀರುಡು ಪೂರ ಗೊಬ್ಬರ ಇತ್ತರೆ ನಮಕ್ಲ ಖುಷಿ ಆಪುಂಡು ಮೂಲು ನೀರುಡು ಗೊಬ್ಬುಲೆಕ ಹೆಚ್ಚಿ ದಾದ ಪಂಡ ಒಂದು ಮೀನ್ ಪೂರ ಪತ್ತುವೆರ್ ಬೊಕ್ಕ ನರಕ್ಕ ಮಸ್ತ್ ನರಕ್ಕ ಇತ್ತುಂಡು ಉಂದು ನೀರು ಅಂಚಾದ್ ಪೋರ ಎಡ್ಡೆ ಆವೊಂದು ಇತ್ತಿಜ್ಜಿ ಐಕ್ ಮಿತ್ತುಡು ಕುಲೊಂದು ಗೊಬ್ಬೊಂದು ಇತ್ತುಂಡು ಮೂಲು ಏನ ಪಂಡ ಜಿಯನ್ ಬರ್ರ ಮನಸ್ಸು ಆವೊಂದಿಜ್ಜಿ ಬೊಕ್ಕ ಎಂಕುಲು ಮಾರ್ಕೆಟ್ ಪೋದ್ಲ ದಾಲ ಶಾಪಿಂಗ್ ಪೂರ ದಾಲ ಮಲ್ದಿಜ ದಾದ ಪಂಡ ನನ ಊರು ಪೋರದಲ್ಲಿ ಹೆಚ್ಚ ಟೈಮ್ ಇಜ್ಜಿ ಒಂತೆ ಟೈಮ್ ಇಪ್ಪುಂಡು ಅಪಗ ಎಂಕ್ ಶಾಪಿಂಗ್ ಮಲ್ಪೊಡೆ ಆಪುಂಡು ಇತ್ತೆ ದಾಲ ಬೊರ್ಚಿ ಪಂದ್ ಜಿಯಾನ್ಗೆ ಏನ ಬೋಡಿತ್ತಿನ ಇಂದ್ ದೆತೊಂಡ ಒಂತೆ ತರಕಾರಿ ಪೂರ ದೆತೊಂಡ ಬೊಕ ಬೀಚಿಗೆ ಬತ್ತಿ ಬೊಕ ಜಿಯಾನ್ಗ್ ಗೋವಾ ಬೈದನತೆ ಎಂಕುಲು ಗೋವಾದ ಸಾಮಾನು ಪೂರ ಬೋಡಿತ್ತುಂಡು ಅಂಚಾದ್ ನಿಕುಲ್ಲ ತೂವೊಂದುಲ್ಲರ್ ಗೋವಾ. ಜಿಯನ್ನನ ಪಕ್ಕೋಗು ಗೋವಾ ಪೋಯಿ ಪನ ಇದೆ ಪಂಡಿತ್ತಂದು ಗೋವಂದೆ ಎನ್ನುದು ಗೋವಾ ಪಂದೆ ಗೊಬ್ಬೊಂದ್ಲ ಉಲ್ಲೆ ಮುರಾಣಿ ಬತ್ತದ ನಾಕ್ ಮಂಡೆಗ್ಲ ಪೋಯ್ತದ ಅದ ಇಚ್ಚಿನ ಅಂಶ ಇಚ್ಚಿನ ಪಂತ್ವೆ. ಅಂಚ ಮಸ್ತ್ ಜೋಕುಲು ಪೂರ ಉಲ್ಲತೆ. ಆಂಡ ನರಕ ಕಟ್ಟದು ಇಲ್ಲ ಬಕೆಟ್ ನನ್ನ ಕೊನದ್ದೆ ತೀಯೋಡು ಕುಡೋರ ಗೋವಾ ಬನ್ನಾಗ ಜಿಯನ ಅವ. ಕಣ್ಣು ಪೂರ ಪೊಯ್ಯೆ ಮೆಲ್ಲ. ಅಯ್ಯೋ ಪ್ಯಾಂಟ್ ನೋವುಲ ವಾ ಪ್ಯಾಂಟ್ ಪಾಡೊಂಬತ್ ಓ ಸುರುಕು ಪ್ಯಾಂಟ್ ಮಿತ್ ಮಲ್ಪ ಜಿಯಾನೆ ಪ್ಯಾಂಟ್ ಮಿತ್ ಮಲ್ಪ ಇದೆಲ್ಲ ಜೋಕ್ಲೆ ಬೀಚಿ ಬತ್ತುಂಡ ತಿನ್ಪುನ ಪೂರಕ ಮಂಡೆ ಪೋಪುಜಿ ಒಂಜ ಕೊಬ್ಬುನ ಇಂಚಿತ್ನ ದಾಲ ಅತ್ತಂಡ ಉಂದು ಏನ ಇಂಚ ಮಣ್ಣೆಡ್ ಗೊಬ್ಬರ ಅತ್ತಂಡ ನೀರಿಡು ಗೊಬ್ಬರ ಬೊಕ್ಕೊಂಜಿ ಬೀಚ್ ಉಂಡು ನೆಟ್ಟ ಎಡೆ ಪೋಂಡಲ್ಪ ನೀರು ಪೂರ ಗೊಬ್ಬರ ಆಪುಂಡು. ಅವು ಒಂಚೂರು ದೂರ ಉಂಡು. ಉಂದೆ ನನ್ನ ಜಾಗ್ರತೆ ಇರ್ತೈತಿ ಇಲ್ಲ ಬಾಬಾ ಮಲ್ಲೆ ಜೋ ದೆಕ್ಕಂಡು ಇಲ್ಲಡೆ ಪೋದು. ಮಸ್ತ್ ಸರ್ತಿ ಇತ್ತೆ ಗೋವಾದ ಸಾಮಾನು ಬೋರ್ಡ್ ಇದಕ್ಕೋಸ್ಕರ ಇನ್ನೊಂದು ಗೊತ್ತು ಕೊರ್ನೆ ಆಗು ಗೋವಾದ ಸಾಮಾನು ಮಣ್ಣೆಡ್ ಗೊಬ್ಬರ ಇಜ್ಜಿನ ಈನ ಮಣ್ಣೆಡ್ದ ಮಂಡೆ ಪಾಡೊಂದು ಇತ್ತಿದೆ ಮಣ್ಣು. ಆಂಡತ ಗೋವಾದ ಆಸೆ ಮೂಲೆ ಕುಲ್ಲುಗ ಆಗ ಆಸೆ ಒಂದೊಂದಿಗೆ ಮೂಲೆ ಕುಲ್ಲುಗೆ ಕುಲ್ನೆ ತೆರೆ ಟೆಂಟ್ ಒಂಜಿ ಪಾಡ್ದು ಕುಲ್ಲುಂಡಾವಂದ ತಾ ನಿನ್ನ ಆಸೆ ಪೋನೆಟ್ಟ ಜಿಯಾನ್ ಅಂದ ಏಪ ಪೋವ ಆಸೆ ಇಲ್ಲಡ ಪೋದು ಹೆಂಗೆ ಹೆಲ್ಪ್ ಮಲ್ಪೊಡಿತ್ತೆ ಖರ್ಚು ಫೋನು ಶೀತ ಆತನ ಕೊಡು ಪಪ್ಪ ಪತಯಾರ ಅಂದ್ ಖರ್ಚು ಅರೇಗಲ ಬೋರ್ ಆಪುಂಡು ದಾದ ಪಂಡ ತೋನಡತೆ ಗೊಪ್ಪುನ ತೂವೊಂದು ಅಂಚ. ದಕ್ಕೊಡ್ತಿ ಬಾಬಾ ಹನ್ನೆರಡು ಅಕ್ಕನ. इधर पैसा देना पड़ता है। लाइसेंस भी है, भाड़ा तो देना ही पड़ता है ना। किसको? फोटो ಇಲ್ಲ ಬಾಬಾ ರಡ್ಡು ಕಾರ್ದ ನಡುಟು ಇಂಚ ನಡುಟದೆ ಅಲ್ಲಲ್ಲ ಫೋನ್ ನಿಮ್ದು ಪ್ಯಾಂಟ್ ತಕ್ಕೊಡಿ. ಬೀಚಿ ಪೂರ ಪೋದು ಬತ್ತ ಮಾರ್ಕೆಟ್ ಪೋದು ಬೀಚಿ ಪೂರ ಪೋದು ಇಂಕು ನೀನು ಜಿಯಾನಗೋಸ್ಕರ ಪೋಯಿನಿ ಬೊಕ್ಕ ಇಂಕು ವೀಡಿಯೋಲ ಮಲ್ದಿಜತೆ ಮಾ ಐತೆ 4 ದಿನ 4-5 ದಿನ ಆಪುಣ ಐಕೋಸ್ಕರ ಎನ್ಯ ಅವಂತ ತಿರ್ಗದ್ಲ ಬರ್ಕ ವೀಡಿಯೋಲ ಆಪುಣ ತಿಲ್ಲದುಲೆ ಕುಲ್ಲುಂಡ ದಾಲ ವೀಡಿಯೋ ಆವೊಂದು ಇತ್ತೀಚೆ ಐಕೋಸ್ಕರ ಜಿಯನ್ನ ಪೊಪ್ಪನ್ಲೆ ತೊಂಪೋಯಿನಿ ಒಯ್ತೊಂಪೋಯಿನಿ ದೆತ್ತೊಂದತ್ತು ಒಯ್ತೊಂದು ರಂದ ರಂದ ರಂದದೆ ಅಂಚ ಇತ್ತೆ ಬತ್ತದ ಕಶ್ ಮಲ್ತೊಂದುಲ್ಲ ತೆತ್ತಿದ ಕಶ್ ಮಲ್ತೊಂದುಲ್ಲ ಇನಿ ಯಾನ್ ಮೀನ್ ದೆತ್ತೊಂದು ಗಂದಿನ ಇತ್ತನು ಮಾಂದೇಲಿ ಪೂರ ತಿಕ್ಕಂಡು ಎಡ್ಡೆ ಆಪುಣತೆ ಒಂತೆ ಸಾರು ಮಲ್ಪರ ಪುನತ ಫ್ರೈ ಮಲ್ಪರ ತಿಕ್ಕಿಜಿ ಏಕೆ ತೆತ್ತಿ ಮಲ್ಪಗ ಅಂದಿನಿ ತೆತ್ತಿ ಮಲ್ತನೆ ನೀನಿ ಮಲ್ತನೆ ಎಲ್ಲ ಮುಟ್ಟಯ್ಯ ಉಂಡು ಎಂಕ್ಲೆಗ್ ಇನ್ನು ದೊಂಡೆ ಪೋಯಿನ ಒಂತ ಕಮ್ಮಿ ಆದಿತ್ತೆ ನೀನಿ ಕೂಡ ಶುರುವಾಂಡ್ ಇದೇ ಪೋಯಿನತ್ತೆ ಅಂಚ ಬೊಕ್ಕ ಪಂಡ ನುಪ್ಪ ಆತನೆ ನಾನು ಕಶ್ಪು ಕಡೆಪೆ ಐಡ್ದು ಬೊಕ್ಕ ತೂಕ ಏನ ಆಪುಂಡು ಏನ ಕತೆ ಅಂದ್ ಜಿಯಾನು ಒಂಜಿ ಮೀಪೆ ಬತ್ತಿ ಕೂಡ್ಲ ಎಂಕ್ ಒಂಜಿ ಲೋಟ ಚಾ ಪರ್ಪುನ ಪುರ್ಸೊತ್ಲು ಇತ್ತೀಚಿ ದಾದ ಪಂಡ ಬನ್ನಾಗ ನೀರು ಇಂಕ್ಲೆಗ್ ಬೇಗ ಜಿಂಜಾರ ಆದಿತ್ತೀಚಿ ಅತೆ ಬೊಕ್ಕ ಜಿಂಜಾರ ಇತ್ತಂಡ ಅಂಚ ನೀರು ಏರ್ ಜಿಂಜಾವಿರು ತೂದು ಬೊಕ್ಕ ನೀರು ಜಿಂಜಾದ್ ಐರ್ದ್ ಬೊಕ್ಕ ಇಲ್ಲ ಶುಕ್ರವಾರ ಪೋದು ಪೂಪ ತಂಬತ್ತೆ ಕೂಡ ಪೋಯಿನಿ ಬನ್ನ ನೀನೇ ಪೀತಿಜ್ಜಿ ಅಂಚ ಜಿಯನ್ನ ಪೊಪ್ಪ ರಡ್ಡ್ ನೆರಿಯೆರೆ ನಿಕ್ ದಾದ ಪಂಡ ಬನ್ನಾಗನೆ ಪತಂಬತ್ತದಂಡಿ ಕೂಡ ಪೋಪುನ ಕೆಲ್ಸ ಇಜ್ಜತ್ತ ಅಂದೆ ಎಂಕ್ ಮದತ್ ಪೋಂಡು ಒಂದು ನೀರದ ಒಂದು ಎಡ್ಡುಂಡತ ಮಂಡೇಡ್ ಈನಲ ಮದತ್ ಪೋಪುಂಡು ಅಂಚ ಕೂಡ ಪೋದು ಪೂಪ ತೊಂಬತ್ತೆ ಇತ್ತ ಅಡಿಗೆ ಶುರು ಮಲ್ತೇನೆ ಇತ್ತೆ ಜಿಯಾನ ನನ ವನಸ್ ಕೊರ್ಪುನ ಪೊರ್ತಾಂಡು 1.5 ಗಂಟೆ ಅವನು ಬತ್ತಂಡು ಅಂಚ ಹಾಗೆ ಒಂಚಿ ವನಸ್ ಕೊರ್ರುಂಡು ಐಡ್ ತುಂಬ ಏನಾರು ಕಶ್ ಮಲ್ಪೆ ಬೊಕ್ಕ ತಿಕ್ವೆ ಒಂಜಿ ತುಂಡು ತಾರ ಇಲ್ಲ ಮೂರು ಕೈಟ್ ಬತ್ತೊಂದು ತಿರ್ಗೊಂದುಲ್ಲೆ ವೀಡಿಯೋ ಮಲ್ಪುಗಂದು ಪಂಡತೆ ಅಂಚ.